ಲೊಕೇಶನ್ ಒಂದುಂಡು ನಮ್ಮ ಇತ್ತ ಕುಡ್ಲಾ ಪೋಂದುಲ್ಲ ನಾನು ಓಲೆತ್ತೀನಿ ಪಡುಬಿದ್ರೆ ರೀಚ್ ಆಯ ನಾನೆಲ್ಲ ಪೋರುಂಡು 1 hour ಉಂಡು ಅಂದದೆ ಸಾಯಿ ಚೋಚ ಸಾಯಿಗ ಇತ್ತೆ ಊರು ಬತ್ತದ ಗಾಡಿ ಹಿಡ್ಕುಲ್ಲು ನಗನೆ ತಾತಿ ಬರ್ಪೇನೆ ಗಾಡಿ ಲಾಕ್ ಮಾಡ್ತಾರೆ ಪಾರ್ಕ್ ಮಾಡ್ತಾರೆ ನಮ್ಮ ಇತ್ತೆ ಸಾಯಿ ಪ್ಯಾಲೇಸ್ ಉಡುಪಿಗೆ ಫೇಕ್ ಬಾಯ್ದ ಯಾನ್ ಪಾತಿರ್ನೋ ದಾಲಕ್ಕೆ ಏನೊಂದಿತ್ತು ವೆಜ್ ಫುಡ್ ಮೊಕಲ್ನ ಇಟ್ಟೆ ಹಾಕೊಂಡು ಸಾಯಿ ಜೆತ್ತಲಾಕದ ಫುಲ್ಲು ಫ್ರ್ಯಾಂಕಿ ಬುಲ್ಪುನ್ ಪೊಕ್ಕಡೆ ಬುಲ್ಪುನ್ ಸಿ ಬ್ಯಾಡ್ ಬಾಯ್ ಅಂತೆ ಮಂಕಿ ಪೀಸ್ ಕಾಫಿ ವೆಚ್ಚ ಓಕೆ ಕೊರ್ಪೇರು ಅಂತಲೇ ಚಾ ಪರ್ಪಿನೇ ಇರುತ್ತೆ ನೈಸ್ दोशी चाय जूस बड़े स्वीट बोर्चा ಏನು ಬಾ ನಮ್ಮ ಇತ್ತ ಸಾಯಿ ಪ್ಯಾಲೇಸ್ ಪೂರ ಚಿಂದಿದ್ದು ಎಂಕಲ್ ಪೀರ ನಮ್ಮಮ್ಮನ ಶಾಪಿಂಗ್ ಪೋಪಿನತೆ ಅಮ್ಮಗ ಡ್ರೆಸ್ ಮೆಟೀರಿಯಲ್ಗೆ ತೊಂದ್ರಂಡು ಅಂಚಪ್ಪ ಒಂದಲ್ಲ ಹಂಗೆ ಸಾಯಿಗೆ ಸಾಕೊಂಡು ತಿರ್ಗದು ಅತ್ತೆ ಏನೋ ಉಂಟು ಸಾಯಿ ಅವಳು ಫಿಂಗರ್ ಉಂಡು ಪಲ್ಲೆಪ್ಪ ನಮ್ಮ ಶಾಪಿಂಗ್ ಪುರ ಆದನಾಗ ಈತ್ ಲೇಟ್ ಆಂಡ ಕತ್ತಲೆ ಅಂತ ತೋಚುಂತಿಜ್ಜಿ ಇತ್ತ ದೊಡ್ಡನಿಲ್ಲಡೆ ಪೋಂದುಲ್ಲ ಅಂಚೆ ಮುಡಿಪು ಅಂಚೆ ಅಂಚ ಇನ್ನಿತ ಗೂಗಲ್ ಮ್ಯಾಪ್ ಯಾನ್ ದಯಪಂಡ ಸಾಗರ್ಗೆ ಮುಲ್ತ ರೋಡ್ ಮ್ಯಾಂಗ್ಳೂರ್ದ ರೋಡ್ ಪೂರ ಆತ ಗೊತ್ತಿಜ್ಜಿ ಅರೆ ಉಡುಪಿದ ಅಂಚಿದ ಮಾತ್ರ ಗೊತ್ತಿಪ್ಪಿನ ಅಂಚಿದ ಕ್ಲತ್ ಅಂಚ ಇನ್ನಿತ ಗೂಗಲ್ ಮ್ಯಾಪ್ ಯಾನ್ ಆ್ಯಂಡ್ ಎಂಕೆ ಸರಿ ಗೊತ್ತಾ ಒಂದಿಜ್ಜಿತ್ತೆ ದಯಪಂಡ ರೋಡ್ ಪೂರ ರಿಪೇರಿ ಆದ ಡೈರೆಕ್ಷನ್ ಪೂರ ಓಡೋಡಿ ಕೊಡ್ತೇರ ಅಂಚ ಸಾಯಿನ ಏನ ಡಾಯನ ರೋಮ ಚಾಲು ದೊಡ್ಡ ನಡೆ ಬತ್ತದ ಫ್ರೆಶ್ ಅಪ್ ಆದ ರೆಡಿ ಆದ ಆಟದಡೆ ಪೋಂದುಲ್ಲ ಏನ ತಿದ್ದಿನಕಲ್ನ ಸಂಘದ ಆಟ ಉಂಡು ಅಂಚ ಬೊಕ್ಕ ಅಂಚೆನೆ ತಿದ್ದಿಗೆ ಸನ್ಮಾನ ಉಂಡುಗೇನಿ ಅಂಚ ಅಡೆ ಪೋಂದುಲ್ಲ ಅಂಚೆನೆ ಇಂಕ ಮಲ್ಲಿಗೆ ತಿಕ್ಕಂಡು ನಡದೊಂದು ಪೋಯತ ನಡದೊಂದು ಪೋಯ್ ನಮ್ಮ ಕೋಚನಾಲ್ವರ್ನ ಮುಂದಾಳತ್ತರು 32 ಜನ ಪ್ರಥಮವಾದ ಮೆಂಬರ್ ಆದ ಏನನ ಅಧ್ಯಕ್ಷರ ಪೂಂಜರ ಕಾರ್ಯದರ್ಶಿಗಳ ಮಂತದೆ 32 ಜನ ಮೆಂಬರ್ನ ಫಸ್ಟ್ ಜೋಕ್ಲಿಗೆ ಒತ್ತು ಕೊಡುದು ಸಮಾಜ ಸೇವೆ ಮಂತೊಂದು ದೇವಸ್ಥಾನ ಭಜನಾ ಮಂದಿರ ಓಲು ಬ್ರಹ್ಮಜ
ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಬಡತನ ಅಂತರಜ್ಜಂದ ನಮ್ಮ ಮಾತ ಒಂಜಪ್ಪೆ ಜೋಕ್ಲು ದೈವದೇವರ ಅನುಗ್ರಹ ಮಾಡ್ಕೊಂಡು ವಿನಂತಿ ಮಾಡ್ಕೊಂಡು ಸನ್ಮಾನ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲರು ಸ್ವೀಕಾರ ಮಾಡ್ತಾರೆ ಅಂತಿನ ಚಂದ್ರಾಸ್ ಪೂಜೆಗಳು ಅಂತಾನೆ ಸುರೇಂದ್ರ ಪೂಜಾರಿ ಉತ್ತರ ಕೈಕಂಜಿ ನಮಕ್ ಜೀವನ ಪರ್ಯಂತ ನಮಕ್ ಮಿರೆಪೇರು ಪೂಜೆ ದೇವರಿಗೆ ಸಂಬಂಧ ಮಾಡಿದ್ರೆ ಹೆಂಗ್ ಉಪದಾನಿತ್ರ ಕಾಂಡೆ ಬೈಯಡ ಇಲ್ಲಿ ಜೆಕ್ಕಿ ಅಣ್ಣ ಅಜಿಪ್ಪ ಓಡ ಮೂತ ಸ್ವಲ್ಪ ಬರ್ತದೆ ಈ ಅಜಿಪ್ಪದ ಬೇಕು ದುಡ್ಡು ಬೋಯಿನೇ ಮಂಡ ಬೆಚ್ಚೋಡು ಬರ್ತದೆ ದುಡ್ಡು ತಿಕ್ಕಿರೆ ಕುಸಿಟ್ಟು ಬರ್ಬಿಡಿ ಅಂತೂ ಇಂತೂ ಮಾರುಣಾಗ ಬೇರೆ ಬೇರೆ ಅತ ಬೊಲ್ಪುಲಾಕಿದ ಬೇಲೆ ಹೋಯ್ದಿನಲ್ಲ ಜವನೇರಿ ಕೋರ್ದ ಗಟ್ಟ ಬಂದಿತ್ತು ನಮ್ಮ ಅಯ್ಯೋ ಚಿಡೆ ನಮ್ಮ ಊರುಡು ಜವನೇರು ಈ ನಮ್ಮನೆ ಬಂತೊಂದು ತಿರ್ಗಂಡ ಎಲ್ಲ ಬಂಡಾರ ಖಾಲಿ ಅಂಡ ಆಳ್ವಿಕೆ ಮಲ್ಪುಡಿ ಯಾವ ಎಲ್ಲ ಅಪ್ಪ ಜತ್ತು ದುಡ್ಡು ಚಂದ ಆಳ್ವಿಕೆ ಮಲ್ಪರ ಆಪುಂಡ ಈ ರೀತಿನೇ ಕೋಪ ಬೈಕ್ ಬಿದೆ ಒಂದು ಓವಳತ್ತು ಇದ್ರ ಸಂಗತಿ ಮಾಡ್ಬೋದು ಒಂದು ಸಂದರ್ಭ ತಿಕ್ಕಿನಾಗ ಈ ವಿಷಯ ನನ್ನ ಅಪ್ಪಾಜಿನ ಪಂಡದು ನಾನು ಪೂರ ಸರಿ ಮಲ್ಪ ನನ್ನ ಅನಸೊತ್ತಿಗೆ ನಿಂತಿದೆ ನೋಡು ಇದನ್ನ ಸರಿಯಾಗಿ ನಿಖಿಲ ಪೂರ ಕಮ್ಮಿ ರೇಟ್ ಗೆದ್ದು ಗಂಗರ ಆಪುಣ ಮರ ಎರ್ಪುಣತ್ತು ನಮ್ಮ ಆಟದಲ್ಲಿ ಅರ್ಧಡ್ ಬತ್ತ ದಯಪಂಡ ನಿದ್ರೆಲ್ಲ ಬರೋಂದಿತ್ತಂಡು ಬೊಕ್ಕ ಎಂದೇನ ಪನಿ ಬರೋಂದಿತ್ತಂಡು ಮಸ್ತ್ ಅಂಚ ಆಗ ಅವಳು ಸರಿ ನಿದ್ರೆ ಬರೋಂದಿತ್ತು ನಿತ್ತೆ ಮೊಬೈಲ್ ತುಪ್ಪಿನ ಬ್ಯಾಡ್ ಪನ್ಪಿನ ಮೊಬೈಲ್ ತುಪ್ಪಿನಕ್ಕೆ ಗುಡ್ ನೈಟ್ ಬಾಯ್ ಎಲ್ಲೇ ತಿಕ್ಕಗ ಬಾಯ್ ಬಿಲ್ಲೆ ಬಾಯ್ ಎಲ್ಲದ ವಿಡಿಯೋ ತಿಕ್ಕಗ ಪನ್ನ